ಲಿಬರ್ಸ್ ಬಿಡ್ಲಿ ಲಿಬರ್ಸ್ ಬಡ್ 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 നമ്മുടെ ഒന്നുണ്ട് ടി വി ഉണ്ട്. ಹೈದರಾಬಾದದ ಕುಡಂಜಿ ವ್ಲಾಗ್ಗೆ ಸ್ವಾಗತ ಸುಸ್ವಾಗತ. ಹಾಯ್ ಹಾಯ್ ನಮಸ್ಕಾರ. ಸೊ ಇನಿ ಬಲ್ಪ್ಗು ಇಕಡೆ ಮೀದ್ ಒಂಜಿ ಟೆಂಪಲ್ಗೆ ಫಸ್ಟ್ ಪೋಯಿನ್ ಪ್ಲಾನ್ ಮಾಡ್ದ. ಸೊ ದಾದ ಬಂಡ ಇತ್ತೆ ಬಿರ್ಲಾ ಟೆಂಪಲ್ಗೆ ಲೆತ್ತ ಹೋಗ್ಪೇರಿಗೆ ಅಂಡ ಒಂಜಿ ಮಾತ್ರ ನಿಕ್ಲೆಗ್ ಅವಳು ಉಲಾಯ್ಡ್ ವೀಡಿಯೋ ಪೂರ ಮಲ್ಪರ ಎಲೋ ಮನ್ಪುಜೇರು ಅಂಡ ಉಲಾಯ್ ಪೋದ ಎಕ್ಸ್ಪೀರಿಯನ್ಸ್ ಮಂತದ್ ದಾದ ಮತ್ತೆ ಇತ್ತನೊಂದು ಬತ್ತು ಪನ್ಪೆ ಹೇಗೇನು ಪನ್ನೊಂದಿಲ್ಲ ನಿಕ್ಲೇನ ಹೈದರಾಬಾದದ ಎಕ್ಸ್ಪ್ಲೋರ್ ಲಿಸ್ಟೆಡ್ ಬಿರ್ಲಾ ಟೆಂಪಲ್ ಪಾಡ್ಲಿ ಅವಳ ಭಾರಿ ಶೋಕುಂಡು, ಮಸ್ತ್ ಶೋಕುಂಡು. ಯಾನು ಪಿದಾಡ್ದು ಜಸ್ಟ್ ರೋಡ್ ಪಾಸ್ ಅನ್ನಾಗ ತೂತೆ. ಸೊ ಒಂಜಿ ಗುಡ್ಡೆದ ಮಿತ್ತಡಿ ಪುನ ಟೆಂಪಲ್ ವೈಟ್ ಕಲರ್ಡ್ ಇದು ಫೋನ್ ಎಂಟ್ರಿ ಫೋನ್ ಪೂರ ಎಂಟ್ರಿ ಇಜ್ಜಿ ದಾಲ ಎಲ್ಲೋ ಮನ್ಪುಜೇರು ಫೋನು ಗೋಪ್ರೋ ಪೂರ ದಾಲ ಎಲ್ಲೋ ಇಜ್ಜಿ. ಸೊ ನಿಕ್ಲ ಯಾನು ಪೋಪೆ ಪಂಡ ಗೇಡ್ ದಾಡೆ ಮುಟ್ಟ ಉಂಡು ಕಾಲ್ಪಾರ್ದ ಅಲ್ಲಿ ಉಂಡು ದಿವಾರ ಪೂರ ಉಂಡದೆ. ಸೊ ಫೋನ್ಸ್ ಪೂರ ಅಲ್ಲಿ ಹಾಕ್ಲಿನ ಇಂಚಿನ ಕೌಂಟರ್ ಉಂಡು. ಸೊ ಅವ್ಳು ಕೊರ್ದು ನಮ್ಮ ಪೋಡು ಎಂಚಾಪುಣ ತೂಕ ಎಕ್ಸ್ಪೀರಿಯನ್ಸ್ ಇನಿ ಕೆಲವು ಪ್ಲ್ಯಾನ್ಸ್ ಉಂಡು. ಸೊ ಪೂರ ಮಲ್ಪುಗ 1 by 1. ಸೊ ವ್ಲಾಗ್ ಮಾತೆಲ್ಲ ತೂಲೆ ಮಾತ ವ್ಲಾಗ್ ಹಿಡ್ದು ಹೈದರಾಬಾದ್ಗೆ ಏರಂಡಲ ನೆಕ್ಸ್ಟ್ಗೆ ಪ್ಲ್ಯಾನ್ ಮಲ್ತಂಡ ಬರ್ರೆ. ಸೊ ಕೆಲವು ಪ್ಲೇಸಸ್ ಮಾತೆ ನಾನು ಈಚ್ ವ್ಲಾಗ್ಡ್ ಪೂರ ಎಕ್ಸ್ಪ್ಲೇನ್ ಮಂತದೆ. ಕೆಲವು ಪೂರ ಏನಾಡ್ದು ಏತಾಪುಂಡ ಆತು ಮಸ್ತ್ ಬೆಟರ್ ಅಂದತ್ತು ಆಂಡ ಒಂಜಿ ಎನ್ನ ಹೆಂಗೆ ಏತ್ತೇರಿ ಆತು ಬಗ್ಗೆ ಎಕ್ಸ್ಪ್ಲೇನ್ ಮನ್ಪರ ಟ್ರೈ ಮಾಡ್ತದೆ. ನಿಖಲ್ ಬೇತ ವಾಂಡರ್ ಪ್ಲೇಸ್ ಮಿಸ್ ಆದಿತ್ತಂದ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪ್ಲೆ. ಸೊ ಸ್ಟೇ ಟ್ಯೂನ್ ತಿಕ್ಕಗ. ಸೊ ಬಿರ್ಲಾ ಮಂದಿರ್ಗೆ ಪೋರ ಕಂಪ್ಲೀಟ್ ಚಡವು ಬಂಡ ಚಡವು ನಟಿ ತೂಲಿ ನಿಕ್ಲು ತೂಲೆ ಮೊರಣ್ಣೆ ಆ್ಯಕ್ಚುಲಿ ಬತ್ತದು ಎಂಕು ರಿಟರ್ನ್ ಪೋಯ ಬಂಡ ಕ್ಲೋಸ್ ಆದಿತ್ತು ಅವು ಟೈಮಿಂಗ್ಸ್ ಉಂಟಾಯ್ತಾ. ಸೊ ಇನ್ನೀಚೂರು ಬೇಗ ಬಲ್ಪ್ಗೆ ಪಿದಾಡ್ದ ಮಾತಾರೆಲ್ಲ ಬೇಗ ಬೇಗ ಲಕ್ಕದು ಅಂದು ಉಡಂಜಪ್ಪ ಬೋಂದಿಲ್ಲ ಫುಲ್ ಮಿತ್ತು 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 ರಶ್ ಇಜ್ಜಿಂಡ ಗಾಡಿ ಮಿತ್ತು ಬಿಟ್ಟ ಬಿಡ್ಪೇರು ಬಾಳ ಪ್ರಾಬ್ಲಮ್ ಇಜ್ಜಿ. ಸುಮ್ಮಲ್ ತೋಲಿ ದೇ ಇಂಚಿಡ್ ತೋಜನ ಬಿರ್ಲಾ ಮಂದಿರ್ ಫುಲ್ ಮಿತ್ರ ಪಾರ್ಕಿಂಗ್ ವ್ಯವಸ್ಥೆ ಉಂಡು. ಗಾಡಿಯಲ್ಲಿ ಪಾರ್ಕ್ ಮನ್ಪುಗ ಹೂವಲ್ ಮನ್ಪುಗನ. ಸೊ ಗಾಡಿ ಮುಲ್ಪ ಪಾರ್ಕ್ ಮನ್ಪುಗ ಕಂಪ್ಲೀಟ್ ಹೈದರಾಬಾದ್ ಮುಲ್ಪಾಡು ತೋಜುಂಡು ನಮಕ್ ತೋಲಿ ಲಿಬರ್ಸ್ ಬಿಡ್ಲಿ ಲಿಬರ್ಸ್ ಬಡ್ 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 നമ്മുടെ ഒന്നുണ്ട് ടി വി ഉണ്ട്. ಜಾಸ್ತಿ ಅಣ್ಣ ಬರೀ ಎದುರ್ಪಾಡು ಮುಲ್ಪ ಮೊಬೈಲ್ ದೀದು ಈ ಕೌಂಟರ್ ಮೊಬೈಲ್ ದೀದು ಸೀದಾ ನಡತೊಂದು ಮಿತ್ತು ಹೋಡು. ಸೊ ಟೆಂಪಲ್ಗೆ ಓಡೆ ಮುಟ್ಟ ಪಂಡ ಪಾಕೆಟ್ ಇಲ್ಲ ದಾಲ ಪತನ ರಿಜ್ಜಿ. ಸೊ ಬಾವಿ ಪಂಡೇರು ಎಂಕಲ್ ಆ್ಯಕ್ಚುಲಿ ಕಾರ್ಡ್ ದೀತೋಲಿ ಮೊಬೈಲ್ ಬಟ್ ಮೂಲೊಂದು ಎಕ್ಸ್ಪೀರಿಯನ್ಸ್ ಮಾಡ್ಬೇಕಂದ್ರೆ ಮೂಲ ದಿವೊಂದಿಲ್ಲ. ಸೊ ಎಂಕಲು ಬಿರ್ಲಾ ಮಂದಿರ ಮಿತ್ತು ಹೋದು ಬತ್ತ ಆ್ಯಕ್ಚುಲಿ ಬಾರ್ಲಾಯ್ಕೊಂಡು ನಮ್ಮ ಆಡಿಕೆ ಹೋಯ್ತಾಗ ನಾವು ಲಿಫ್ಟ್ ಇದೆ ರೋಡು. ಲಿಫ್ಟಾ? ಓಕೆ ಲಿಫ್ಟಿಗೆ ಓಕೆ. ಕಂಪ್ಲೀಟ್ ವೈಟ್ ಮಾರ್ಬಲ್ ಮಾರ್ಬಲ್ ಎಂಚಿನ ಬುದಪ್ಪ ನೀರು ಮಕ್ರಾನ ಮಾರ್ಬಲ್ ವೈಟ್ ರಾಜಸ್ಥಾನ್ ಮಾರ್ಬಲ್. ಸೊ ಕಂಪ್ಲೀಟ್ ಟೆಂಪಲ್ ವೈಟ್ ಮಾರ್ಬಲ್ಡ್ ಕಟ್ಟದಿರು. ಸೊ ಭಾರಿ ಶೋಕುಂಡು ಒಂಜಿ ಬಂಡ ಮೊಬೈಲ್ ಎಲ್ಲ ಇಜ್ಜಿದ್ದು ಆದಲ್ಲ ನಮ್ಮನ್ನ ಒಂದು ಎಲವು ಮನ್ಪರ ಉಡುಪುಜಿರು. ಸೊ ಎನ್ನ ಪಿರಾಡು ತೋಲಿ ನಿಕ್ಲ ಈ ಟೆಂಪಲ್ ಆ್ಯಕ್ಚುಲಿ 1976 ರಾಮಕೃಷ್ಣ ಮಿಷನ್ದ ಶ್ರೀ ರಂಗನಾಥನ ಸ್ವಾಮೀಜಿ ಟೆಂಪಲ್ನ ಉದ್ಘಾಟನೆ ಮನ್ಪೇರು. ಈ ಟೆಂಪಲ್ನ ಕಟ್ಟದನಾರು ಪ್ರಸಾದ್ ಬಿರ್ಲಾ ಅಂದ ಆರ್ನೊಂಜಿ ಸ್ಟ್ಯಾಚುಲ್ ಅಲ್ಪ ಉಂಡು. ಸೊ ವೈಟ್ ಮಾರ್ಬಲ್ ಅವಲ್ಲ ವೈಟ್ ಮಾರ್ಬಲ್ಡ್ ಉಂಡು. ಮುಲ್ಪ ನಿಕ್ಲ ಇದಾಡ್ನಾಗ ಮೂಲು ಮೊಬೈಲ್ ದೀದು ಅಲ್ಪಾಡ್ದು ಆ ಸ್ಟೆಪ್ಪಡು ಪೋನಾಗ ಅಲ್ಪೊಂಜಿ ಎಲ್ಲ ಗುಡಿ ಉಂಡು, ಚಾಮುಂಡೇಶ್ವರಿ ದೇವರನ ಗುಡಿ ಉಂಡು. ಸೊ ಮೂಲ ಸ್ಪೆಷಾಲಿಟಿ ದಾದ ಪಂಡ ಮಾತ ದೇವರ್ಲು ಇಲ್ಲೇರು ಮಾತ ದೇವರ್ಲ ನಿಕ್ಲೆ ತಿಕ್ಕೇರು. ಸೊ ಏರೆಗ್ಲ ಬೇಜಾರವರಿಜ್ಜಿ ಆ ಸ್ಟೆಪ್ಪಡು ಸೀದಾ ನಡತೊಂದು ಪೋಡು ಮಿತ್ತಿಗೆ. ಸೊ ಸ್ಟೆಪ್ಪಡು ಮಿತ್ತು ಪೋನಾಗ ಅಲ್ಪೊಂಜಿ ಗುಡಿ ಉಂಡು ದೇವರನ. ಸೊ
ಗಣಪತಿ ದೇವರನ ಒಂಜಿ ಗುಡಿ ಉಂಡು. ಅವು ಆದ ಆಂಜನೇಯ ಟೆಂಪಲ್ ಉಂಡು. ಸೊ ಐತ ಇಂಚಿಡ್ ಶಿವಲಿಂಗ ಉಂಡು. ಸೊ ಐತ ಒಂಜಿ ಗುಡಿ ಉಂಡು. ಅವು ಆದ ಸೀದಾ ಮಿತ್ತು ನಡತೊಂದು ಪೋರೆ ಮಿತ್ತಿಗೆ ನಡತೊಂದು ಪೋಯ್ಲಕ್ಕನೆ ಅಲ್ಪ ಒಂಜಿ ದ್ವಾರ ತಿಕ್ಕೊಂಡು. ಸೊ ದ್ವಾರ ತಿಕ್ಕಿದ್ದು ಅಲ್ಪ ಆರ್ ಪ್ರಸಾದ್ ಬಿರ್ಲಾ ಈ ಒಂದೇನು ಕಟ್ಟದನಾರು. ಸೊ ಮೇಯ್ನ್ ಫೌಂಡರ್ ತೋಜೋಡು. ಸೊ ಆರ್ನ ಒಂಜಿ ಸ್ಟ್ಯಾಚು ಉಂಡು ಅಲ್ಪ. ನೆಕ್ಸ್ಟ್ ಒಂಜಿ ಲೆಫ್ಟ್ ಸಾಯಿಬಾಬಾ ಮಂದಿರ ಉಂಡು. ಸೊ ಅವಳು ಕೈ ಮುಗ್ಯ ಅಲ್ಪರ್ದು ಸೀದಾ ಮಿತ್ತಿಗೆ ಬಂದಾಗ ಮಿತ್ತರ್ದೆ ನಿಕ್ಲೆಗೆ ಎಂಟೈರ್ ಹೈದರಾಬಾದ್ ಫುಲ್ಲು ತೋಜುಂಡು. ಸೊ ಆಯ್ತಾ ಫುಲ್ ಒಂಜಿ ವ್ಯೂ ತೋಲಿ ನಿಕ್ಲೆಗೆ ಎಡ್ಡೆ ಗಾಳಿಲ ಬರ್ಕೊಂಡು ಕಂಪ್ಲೀಟ್ 360 ಡಿಗ್ರಿ ಪ್ಲಸ್ ಅಲ್ಲಿ ಯಾನ್ ಮೊನ್ನೆ ಪಂಡದಿತ್ತು ಲಾಸ್ಟ್ ಬ್ಲಾಗ್ಡು ಹೈದರಾಬಾದದ ಸೆಕ್ರೆಟ್ರಿಯೇಟ್ ಪಂಡ ಹೈದರಾಬಾದದ ವಿಧಾನಸೌಧ ಬನಲಿ. ಸೊ ಅವು ಐತ ವ್ಯೂ ಕಂಪ್ಲೀಟ್ ಭಾರಿ ಶೋಕ್ ತೋಜುಂಡು. ಕಂಪ್ಲೀಟ್ ಬಿಲ್ಡಿಂಗ್ ಐಟ್ ತೋಜುಂಡು ಹುಸೇನ್ ಸಾಗರ್ದ ಅಲ್ಪ. ಆ್ಯಕ್ಚುಲಿ ಹುಸೇನ್ ಸಾಗರ್ ಮುಲ್ಪ ಮುಟ್ಟಡೆ ಹಾಕೊಂಡು. ಸೊ ಅಲ್ಪದ ಹಿಡಿದು ಬುಕ್ಕ ನೆಕ್ಸ್ಟ್ ಬುದ್ಧ ಸ್ಟ್ಯಾಚುಗೆ ಹೋದಿತ್ತೆ ಅಂಕಲು. ಸೊ ಅವು ಲೇಖದ ನಡುಟು ಒಂಜಿ ಬುದ್ಧ ಸ್ಟ್ಯಾಚು ಇತ್ತು ಪಂಡ ಅವು ಸಹ ಐಟ್ ಅಲ್ಪ ತೋಜುಂಡು ಕಂಪ್ಲೀಟ್ ನಮಕ್ ಇಡೀ ಹೈದರಾಬಾದ್ ಆಲ್ಮೋಸ್ಟ್ ತೋಜುಂಡು. ಹಿಡಿದು ಬುಕ್ಕ ಇಂಚಿಡ್ ಒಂಜಿ ದೀಪದ ಲೆಕ್ಕ ಒಂಜಿ ಆಡಿಟೋರಿಯಂ ಇತ್ತು ದೀಪದ ಸ್ಟ್ರಕ್ಚರ್ಡ್. ಸೊ ಅವಲ ಉಂಡು ಅಲ್ಪ. ಹಿಡಿದು ಬುಕ್ಕ ಎಂಕಲು ಟೆಂಪಲ್ದ ಮಿತ್ತು ಹೋದನಾಗ ದ್ವಾರ ತಿಕ್ಕೊಂಡು ದ್ವಾರದ ಅಲ್ಪ ಜಯ ವಿಜಯ ಅಕ್ಲು ವೆಲ್ಕಮ್ ಅನ್ಪೇರು ದಾದ ಮಾಡ ಜಯ ವಿಜಯ ಸ್ಟೋರಿ ದಾದ ಪನ್ಪೈತ ನೆಕ್ಸ್ಟ್. ಸೊ ಅವು ವಿಷ್ಣುನ ದ್ವಾರಪಾಲಕರ ಆದಿಪ್ಪೇರು. ಸೊ ಅಕ್ಕಲು ಅಲ್ಪಡ್ದು ನಮ್ಮ ಉಲಾಯ್ ಹೋದನಾಗ ಶ್ರೀ ವೆಂಕಟೇಶ್ವರ ದೇವರನ್ನ ಮಲ್ಲ ಸ್ಟ್ಯಾಚು ಉಂಡು ಉಂತದನ ಪೊಸಿಷನ್ ಉಂಡು ಅಲ್ಪ ಕೈ ಮುಗ್ಗಿದ್ದು ತೀರ್ಥಪುರ ಕೊರ್ಪೇರು. ಸೊ ಅಲ್ಪ ದೆತ್ತೊಂದು ಅಲ್ಪಡ್ದು ಬುಕ್ಕ ಪಿದೈ ಬತ್ತದು ಕಂಪ್ಲೀಟ್ ಅಲ್ಪ ವ್ಯೂ ಪೂರ ತೂದು ಬಾರ್ ಲಾಯ್ಕದ ಗಾಳಿ ಬರ್ಕೊಂಡು. ಸೊ ಇಂಕ್ಲು ಪೋನಾಗ ಆತ ಜನ ಇತ್ತು ಅಂತ ಕ್ರೌಡ್ ದಿಂಜೊಂದುಂಡು ಮಸ್ತ್ ಜನ. ಅವು ಆದ ನೆಕ್ಸ್ಟ್ ತಿರ್ತು ಬತ್ತದ ಎಂಕಂಡು ಮೊಬೈಲ್ ತೆತ್ತೊಂದು ಅಲ್ಪ ಮುಲ್ಪೊಂಜಿ ಶಾಪ್ ಉಂಡು. ಸೊ ಶಾಪ್ ದಾದನ ಪರ್ಚೇಸ್ ಮನ್ಪುಂಡು ಶಾಪಿಂಗ್ ಮನ್ಪುಂಡು ಮನ್ಪೊಲಿ. ಸೊ ಅಲ್ಲಿ ಕೆಲವು ಏನು ಸ್ಟ್ಯಾಚ್ಯೂಸ್ ಬುಕ್ಕ ಕೆಲವು ಡ್ರೆಸ್ ಪೂರ ಉಂಡ ದಾದ ಮತ್ತೆ ಇತ್ತು ನೈಟ್ ಸೀರೆ ಸಾರೀಸ್ ಪೂರ ಉಂಡು. ಸೊ ಒಂತೆ ಕಾಸ್ಟ್ಲಿ ತೋಜುಂಡು. ಸೊ ಮಸ್ತ್ ಕಾಸ್ಟ್ಲಿ ಉಂಟಿಗೆ. ಸೊ ಅವಿನ ತೂದು ಬತ್ತೆ ಎಂಕ್ಲತ್ತೆ ಹಿಡಿದು ಬುಕ್ಕ ಮೊಬೈಲ್ ನೆಂಕ್ಲು ಅವಲೆ ಕೌಂಟರ್ ದಿತ್ತ ದಯಪಂಡ ಒಂಜಿ ಎಕ್ಸ್ಪೀರಿಯನ್ಸ್ ಮಾಡ್ಬೇಕು ಅಲ್ಪ ತೂಕ ಅಂದ್. ಸೊ ಕೌಂಟರ್ ಇಂಚ ಪಂಡ ಅಲ್ಲೋರಿ ಸೆಕ್ಯೂರಿಟಿ ಇಪ್ಪಿರು. ಆ ಸೆಕ್ಯೂರಿಟಿ ಈಚ್ ಒಂಜಿ ಕ್ಯಾಬಿಂಡ್ ಮೊಬೈಲ್ ಬುಕ್ಕ ನಮ್ಮ ಲಗೇಜ್ ಇತ್ತು ಲಗೇಜ್ ಲದಿವ ನೋಡಿ. ಸೊ ಅಂಚ ತೊಂದರೆ ಪಾರ್ಕಿಂಗ್ಲ ವ್ಯವಸ್ಥೆ ಉಂಡು. ಬೈಕ್ ಪಾರ್ಕಿಂಗ್ ಮನ್ಪೊಲಿ ಕಾರ್ ಪಾರ್ಕಿಂಗ್ ಜನ ಒಂದುಂಡು. ಬಟ್ ಮಸ್ತ್ ಕ್ರೌಡ್ ಆಂಡ ತಿರ್ತಡೆ ಬುಡುಪುಜೇರು. ಸೊ ಅಪ್ಪಗ ನಮ್ಮ ತಿರ್ತಡೆ ಒಳಂಡು ಪಾರ್ಕಿಂಗ್ ಅಂತ ಬರಡು ಪೋಯ್ನಕ್ಲೇನ ಎಕ್ಸ್ಪೀರಿಯನ್ಸ್ ಕೇಂದ್ರ ಎಂಚೆತ್ತನು ಫಸ್ಟ್ ಪೋಯಿನ ಸುಚ್ಚುಡಗೆ ಎಂಗುಲೆ ಏಪಲ ಅಂದ ನಿಂಬಲ್ ಪಾತಿರ್ಜಲ್ ಎಂಚೆತ್ತನು ಶೋಕುಂಡು ಟೆಂಪಲ್ ಶೋಕುಂಡು ಟೆಂಪಲ್ ದಾದ ಸ್ಪೆಷಾಲಿಟಿ ಅಲ್ಲ ಸ್ಪೆಷಲ್ ಮಾತದೇವರ್ಲ ಒಲ್ಲೇರ ಅವಳು ದಾದ ಸ್ಪೆಷಲ್ ಕೈಬೇವು ಕೈಬೇವು ಒಂಜಿ ಮಸ್ತ್ ಉಂಡು ಮೂಲು ಊರುಡ್ಲ ಅವು ಪಂಡ ಅಲ್ಪರ್ದು ತಿರ್ತು ವ್ಯೂ ತೋನಾಗ ಒಂದು ಅವು ಎಂಚಿನ ಪಂಡ ಇಡೀ ಟೆಂಪಲ್ನ ಬಂಡೆಕಲ್ದ ಮಿತ್ತು ಕನ್ಸ್ಟ್ರಕ್ಟ್ ಮಾಡ್ತಿದ್ದಾರೆ. ಅವು ಒಂಜಿ ಸ್ಪೆಷಾಲಿಟಿ ಮುಲ್ತ ದಯಪಂಡ ಬಂಡೆಕಲ್ದ ಮಿತ್ತು ಈ ಬೆಟ್ಟಡ ಬಂಡೆಕಲ್ದ ಮಿತ್ತು ಒಂಜಿ ಟೆಂಪಲ್ ಮನ್ಪಡ ಆತ ಈಸಿ ಇಜ್ಜಿ. ಸೊ ಆಯ್ತಾ ತಿರ್ತುನ ಪೂರ ಕೈಬೇವುದ ಮಲ್ಲ ಮಲ್ಲ ಮರಕ್ಲು ಎತ್ತೋ ವರ್ಷದ ತೋಜೋಡು. ಸೊ ಬಾರಿ ಶೋಕುಂಡು. ಸೊ ಬಾವ್ರೆ ಅಲ್ಲೇ ನಾ ಎಂಚೆತ್ತಂದು ಆಗಿತ್ತು ಅಂದ್ ದೀಪಾವಳಿಗೆ ನೈಟ್ ಟೈಮ್ ಬತ್ತಂಡ ಫುಲ್ ಪಟಾಕಿ ಪುರ ಪುಡ ಇಡೀ ಹೈದರಾಬಾದ್ ಬಾರಿ ಚೊಕ್ ತೋಜು. ಓಕೆ ನೈಟ್ ವ್ಯೂ ಎಡ್ಡೆ ಉಂಡು ಬೇರೆ ಮುಲ್ಪದ ಲೋಕಲ್ ಆಕ್ಚುಲಿ. ಸೊ ದಾದ ಪಂಡ ದೀಪಾವಳಿ ದಪ್ಪಕ್ಕೆ ಬತ್ತಂಡ ಒಂದು ಕಂಪ್ಲೀಟ್ ಎತ್ತರಡು ಉಂಟು. ಸೊ ನಮಕ್ ಹೈದರಾಬಾದದ ವ್ಯೂ ತೋಜುಂಡು. ಸೊ ದೀಪಾವಳಿ ಟೈಮ್ ನಮ್ಮ ನೈಟ್ ಒಂಜಿ 1 ಗಂಟೆ ಮುಟ್ಟದ ನಾವು ಓಪನ್ ಇಪ್ಪುಂಡು. ಸೊ ಆ ಟೈಮ್ ಬತ್ತಂಡ ಈ ದೀಪಾವಳಿ ಪಟಾಕಿ ಪುರ ಬಿಡುಪುನ ಶಾರ್ಟ್ಸ್ ಪುರ ಬಿಡುಪುನ ಭಾರಿ ಶೋಕ್ ವ್ಯೂ ತೂವರ ತಿಕ್ಕೊಂಡಿಗೆ. ಸೊ ಬಲ್ಲೆ ನಿಕ್ಕಲು ಹೈದರಾಬಾದ್ ಬತ್ತನ ಒಂದೊಂದು ಪ್ಲೇಸನ್ನು ನೋಟ್ ಮಂತದಿಲೆ ಖಂಡಿತ ಬಲೆ ಒಂದು ದಾಯಪಂಡ ಒಂದು ತೋಡಾಯ್ನ ಮೊಬೈಲ್ ಒಂಜಿ ಬುಡ್ಪುಜೇರು ಕಂಪ್ಲೀಟ್ ದಾಲ ಬುಡ್ಪುಜೇರು. ಬಟ್ ನಮಕ್ ಅಲ್ಲಿ ಪೋದು ಕಂಪ್ಲೀಟ್ ವರ್ತ್ ಎಂಜಾಯ್ ಮನ್ಪೊಲಿ ಎಡ್ಡೆ ಒಂಜಿ ಉಂದುಲ ಬರ್ಪುಂಡು ನಮಕ್ ಅಲ್ಪ ಒಂತೆ ಹೊರ್ತು ಕುಲ ಒಂದು ಧ್ಯಾನಲ ಮನ್ಪೊಲಿ. ಸೊ ಒಂದು ಐಕೋಸ್ಕರ ಪನೊಂದುಲ್ಲೆ ಬೊಕ್ಕೊಂಜಿ ರಾಮಕೃಷ್ಣ ಮಿಷನ್ ದಕ್ಲಿ ಒಂದೆತ್ತ ಆಡಳಿತ ಒಂದು ತೋಜುಡು ಮೋಸ್ಟ್ಲಿ ಪ್ರೈವೇಟ್ ಟೈಪ್. ಸೊ ಯಾನ್ ನಿಕ್ಲೆಗ್ ಜಯ ವಿಜಯನ ಒಂಜಿ ಸ್ಟೋರಿ ಬಾಕಿ ಉಂಡು ಅವಿನ ಯಾನ್ ಫೋನ್ ಪನ್ಪೆ.